ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ. ಇನಿ 14 ತಾರೀಕು ಸಂಡೆ ಗಂಟೆ 4:30 ಆಂಡ್. ಎಂಕುಲು ಬಾರಿ ಬೇಗ ಲಕ್ಕುದು ಬೆಂದ್ರು ಸೂಪಾಡ್ತಿನ ದಯಪಂಡ ಎಂಕ್ಲು ದೇವಸ್ಥಾನ ಪೋಪುನಕುಲು ಇನಿ ಫುಲ್ ಫ್ಯಾಮಿಲಿ ಎಂಕಲ್ನ ಫ್ಯಾಮಿಲಿ ಅಂಚ ಬೇಗ ಲಕ್ಕುದ್ನ ಬೆಂದ್ರು ಕಾಯಿಂಡು ನನ ಮೀವೋಡು. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಆತಂದು ಗೊತ್ತಾವೊಂದಿಜ್ಜಿ ಒಂಡು ಆತು ಕತ್ತಲೆ ಕತ್ತಲೆ ಉಂಡು. ಎಂಕುಲು ದೇವಸ್ಥಾನ ಪಿದಾಡಿ ಇಲ್ಲ ಪಿದಾಡಿನ ಆತಿ ಗಂಟೆ ಆಜಿ ಆಂಡ್. ಏತ್ ಹೊರ್ತುಗು ಗಾಡಿ ಬರ್ಪುಂಡು ಇತ್ತೆ ಪಂಡೇರ್ ಪಿದಾಡಿಯ ನನ ತೂವೊಡು ಏತ್ ಹೊರ್ತು ಬರ್ಪೇರು ಪಂದ್. ಅಂಚದ ಕೆಂಪು ಕೆಂಪು ತೋಜುಂಡು ಸೂರ್ಯ ಉದಯಿಸಾವುನ ಪೊರ್ತು ಆವೊಂದು ಬತ್ತುಂಡು ಅಂಚತಲೆ ಸೋಕು ತೋಜುಂಡು ವ್ಯೂ. ಏತ್ ಶೋಕು ತೋಜುಂತಲೆ ಹಾಂ ಪುಲ್ಯ ಕಾಂಡದ ವಾತಾವರಣ. ಇಲ್ಲಲ್ಲ ಪಿದಾರ್ದಿದೆ ಬಣ್ಣ ಕಸಲಿ ಬೊಲ್ಪಾಂಡ್ ಎಡ್ಡೆ ಬೊಲ್ಪಾಂಡ್ ಬಣ್ಣದೆ. ಅಮ್ಮಗ ಚಳಿ ಜೋರುಂಡು ಅರ್ ಮಂಡೆ ಪೂರ ಕಟ್ಟೊಂದೇರು ಚೆಕ್ ಮಂಡೆಗೆ ಪೂರ ಕಟ್ಟೊಂದು ಪಿದಾರ್ದಿ ಯಾನು ಮಾತ್ರದಲ್ಲ ಹೊಡೊಂದು ಚಿತ್ತಲೆ ಶಟರ್ ಹೊಡೊಂದು ಇವನ ಅಂಚಿಂಚ ಉಂಡು ವೀಡಿಯೋ. ಅವು ಬಪ್ಪನಾಡು ಹಾಂ ಗಾಡಿ ಉಂಟಾ. ರೋಡ್ ಸೈಡ್ ಬತ್ತ ಅಂಚ ಗಾಡಿ ಬರ ಚೂರು ಲೇಟ್ ಇತ್ತಂತಂದು ಎಂಕುಲು ಮುಲ್ಪ ದೇವಸ್ಥಾನಕ್ಕೆ ಪೋಯ. ಎಂಕುಲು ಮುಲ್ಪ ಸುಲ್ಕೇರಿದ ಪೋದು ದೇವೆರೆಗ್ ಒಂಜಿ ಕೈ ಮುಕ್ಕಿದ್ ಅಡ್ಡ ಬೂರ್ದು ಬತ್ತ. ದೊಡ್ಡಮ್ಮನಕುಲು ಪೂರ ನನ ಬರೊಡಾತೆ ಅಕುಲು ಪೂರ ಗಾಡಿಡ್ ಬರೊಂದುಲ್ಲೆರ್. ಫ್ಯಾಮಿಲಿ ಪೂರ ಮಾತ ಸೇರ್ದ್ ದೇವಸ್ಥಾನ. ಗಂಟೆದ ಶಬ್ದಡೊಂಜಿ ಓಂಕಾರ ಕೇಂಡೆ ಅವು ಬಾರಿ ಕೇಂದ್ರ ಬಾರಿ ಪೊರ್ಲು ಕೇಂತರ. ಮುಲ್ಪ ಟೂರಿಸ್ಟ್ ನಕುಲು ತೋಜುಂಡು ಗಾಡಿ ಹಾಳಾದಿತ್ತುಂದು ತೋಜುಂಡು ಅಂಚ ಮುಲ್ಪ ದೇವಸ್ಥಾನಡ್ ಬತ್ತ್ ಜೆತ್ತಿತ್ತೆರ್ ಪಾಪ. ಯಾನ್ ಗಂಟೆ ಹಾಕುನಗ ಎಚ್ಚರಿಗೆ ಆಂಡ್ ತೋಜುಂಡು ಅಕ್ಲೆಗ್ ಬೊಕ್ಕ ಪೂರ ಲಕ್ಕೊಂದು ಪೋಯೆರ್. ಫ್ಯಾಮಿಲಿ ಮಾತ ಸೇರ್ದಿಂಚ ಒರ ವರ್ಷಗ್ ಒರಾಂಡಲ ಪೋಡು ದೇವಸ್ಥಾನಲೆಗ್ ಪೂರ ಜೋಕ್ಲೆನ್ ಪೂರ ಲೆತೊಂದು ಪೋಂಡ ಮನಸ್ಸುಗ್ಲ ಒಂಜಿ ನೆಮ್ಮದಿ ತಿಕ್ಕುಂಡು. ಮಾತೆರ್ ಒಟ್ಟುಗಾವೊಂದು ಪೋಯ ಪನ್ಪುನ ಒಂಜಿ ಖುಷಿಲ ಇಪ್ಪುಂಡು. ಅಂಚ ಇನಿ ಎಂಕ್ಲೆನ ಮಾತೆರ್ ಪೋವರೆ ಇತ್ತುಂಡು ದೊಡ್ಡಮ್ಮನಕುಲು ಪೂರ ಅಂಚ ಮಾತೆರ್ ಸೇರ್ದ್ ಪಿದಾಡ್ಯ. ಅಕುಲು ನನ ಬರೊಡಾತೆ ಎಂಕ್ಲ ದೇವಸ್ಥಾನ ಬರ್ಕಂದ್ ಬತ್ತ. ಪೂ ದೀದಿತ್ತೆರ್ ಐಕ್ ಅವು ಕೋಡೆದ ಪೂ ದಾನ್ನ ಪಂದ್ ತೂಯಿನ ಯಾನ್ ಬೊಕ್ಕ ಅವು ಇನಿಯೇ ಕೊನತ್ ದೀತೆಂದ್ ತೋಜುಂಡೇರ ಐಕ್ ಬೊಕ್ಕ ಯಾನ್ ದೆತ್ತುಜಿ ದೇವೆರೆಗ್ ಇಂದ್ ದೀತ್ಂಡ. ಸತ್ಯ ಎಂಕ್ ಅಲ್ಪದೊಂಜಿ ಪೊಣ್ಣಗ್ ಇನಿ ಮದಿಮೆ ಮದಿಮಾಲ್ ದೇವಸ್ಥಾನ ಬತ್ತೆರ್ ಪೋವೊಂದುಲ್ಲೆರ್ ಮೋನೆ ತೂವರೆ ಆಯಿಜಿ. ಗಾಡಿ ಮೂಲುಂತುಂಡು ಗಾಡಿ. ಕುಡಲ ತಪ್ಪುಂಡು. ಎನ್ನ ದನಿಕ್ಕುಲು ಬಾರಿ ರೈಸ್ ವೇರು ಕೇಸರಿ ಶಾಲು ಪಾಡ್ದು. ಭಜನದ. ಹಾಯ್ ಮಪ್ಪು, ಅಪ್ಪ ಹಾಯ್ ಮಪ್ಪು. ಈದ ಮಾಮಿಲ ದಾತ ತಿಂಪುನೆ, ಇರ್ಲ ಮಾಮಿಲ ಒಂಚಿದ ತಿಂಪುನ. ಹಾ, ಮಾಮಿಯಾರ ಮಲ್ಲ ಕಂಡು ತಿಂತೀರಿ ನಾನು ಅವೆಂಚಿನ. ನಿಕ್ಲೆ ಎಂಚಲ ಇಪ್ಪುಲೆ ಎಂದು ಇಂಚಿದಲ ಇಂಚಿದಲ ನಿನ್ನೊಂಜಿ ಪಾಡುಗ. ಎಂಕ್ ಸುರು ಮುಲ್ಪ ಬೆದ್ರಾಡ ಬನ್ನಗ ಹನುಮಂತ ದೇವಸ್ಥಾನ ಪೋಯಿಂದ ಅಂಡ್ ಇಡೇಗ್ಲೊಂಜಿ ಪೋದು ಬಾರಿ ಆಸೆ ಇತ್ತನೆ ಎಂಕ್. ಅಂಚ ಬೊಕ ಮುಲ್ಪ ಜತ್ತುದು ಹನುಮಂತ ದೇವಸ್ಥಾನ ಪೋದು ಅಲ್ಪ ಪೂಜೆ ಆದಿತ್ತುಂಡು, ಕೈ ಮುಗಿದು ಪೂರ ಪಿದಾಡಿಯ. ಕಟೀಲ್ಗ್ ಬತ್ತ. ಪೂಜೆ ಮೂಲು ಬತ್ತುಂಡು ಎಂಚಿನ ಪೂತ ಪೂಜೆ ಅತ್ತ. ಇರ್ನುದು ಅಂದ್ ಇರ್ನುದು ಇರ್ನುದು ಪೂತ ಪೂಜೆ. ಬಲ ಬಲ ಅಪ್ಪ ಮಲ್ಪಲೆ. ಕಟೀಲ್ಗ್ ಬತ್ತುಂಡ ಮದ್ಮೆ ಮದ್ಮಲನ್ ತೂಪುನ ಒಂಜಿ ಪೊರ್ಲು. ಇನ್ನಿಲ ಮುಲ್ಪ ರಡ್ಡ್ ಜೊತೆ ಮದಿಮೆ ಇತ್ತುಂಡು ತೋಜುಂಡು. ಒಂಜಿ ಜೊತೆ ಆಂಡ್ ತೋಜುಂಡು ಎಂಕುಲು ಇಂಚಿ ಬನ್ನಗ, ಒಂಜಿ ಜೊತೆ ರೆಡಿ ಆವೊಂದುಲ್ಲೆರ್. ವಾಲ್ಪಿತ್ತೀರ ನನ್ನ ಭಾರಿ ವರ್ಷದಕ್ಕದೇನೊಂಜಿ ಆಸೆ, ಮಸ್ತ್ ವರ್ಷದಕ್ಕ ಬಪ್ಪನಾಡಿಗೆ ಬರೊಡು ಭಾರಿ ಆಸೆ ಇತ್ತುಂಡು. ಇನಿ ಅವು ನೆರವೇರು. ಒಂದು ಭಜನಾ ಕಾರ್ಯಕ್ರಮ ಒಂದುಂಡು, ಜೋಕುಲ್ನ ಕುಣಿತ ಭಜನೆ ಒಂದು. ಬಪ್ಪನಾಡು. ಉಚ್ಚಿಲ ದೇವಸ್ಥಾನ. ಗಂಟೆ 12:45 ಆಂಡ್. ಕಾಪು ದೇವಸ್ಥಾನ ಉಲ್ಲ. ದೇವಸ್ಥಾನದ ಪೂರ ಪೋದು ಬರ್ತದೆ ವನಸ್ಸುಗು ಪೋಂದುಲ್ಲ. ಮೂಲೊಂಜಿ ದೇವರ ನಮಕ. ಎಂಕುಲು ಮಲ್ಪೆಗೆ ಬತ್ತ, ಮಲ್ಪೆ ಬೀಚಿಗೆ. ಊರೆರ್ಲ ಪೋತೇರು ದುಂಬು, ಎಂಕುಲು ಪಿರಾವುಡುಲ್ಲ. ಮಲ್ಪೆ ಬೀಚ್. ಈ ಪೊಯ್ಯರಂದ ಚಪ್ಪಲ್ ಕೊಡಂದು ಬರ್ಪುನ. ವಿಡಿಯೋನಾ? ಇನಿ ಸಂಡೇ ತಾಂಚ ಮಸ್ತ್ ಜನ ಉಂಡು, ರಶ್ ಉಂಡು, ಫುಲ್ ಜನ ಉಂಡೆ. ಯಾವ ಅಮ್ಮ? ಅಮ್ಮ, ಅಮ್ಮ, ಯಾವ ಯಾನ ಪಪ್ಪನ ಅಂಗಿ ಕೊಡ್ತವ ಅಮ್ಮ. ಹ್ಯಾಪಿ. ಮಲ್ಪೆ ಬೀಚ್ ಮಸ್ತ್ ಜನ ಉಂಡು. ಸಂಡೆ ಅಂಚ ಮಸ್ತ್ ಜನ ಉಂಡು. ಇತ್ತಂತೂ ಬಯ್ಯಾನಗ ಮಸ್ತ್ ಜನ ಸೇರಿಯೆರ್ ಕೂಡ. ಎಂಕಲ್ನ ಟೀಮ್ ದಕುಲು ಪೂರ ಅಲ್ಪುಲ್ಲೆರ್. ಎನ್ನ ಫ್ಯಾಮಿಲಿ, ಎಂಕಲ್ನ ಫ್ಯಾಮಿಲಿ. ಬಯ್ಯ ಬಯ್ಯಾನಗ ಸಮುದ್ರ ಬಾರಿ ಪೊರ್ಲು ತೋಜೊಂದುಂಡು. ಸೂರ್ಯದೇವೆರ್ ಸೂರ್ಯಾಸ್ತ. ಕೊಡ್ತಾರೆ. ಪ್ಯಾರಾಚೂಟ್ ನೋಡಿ ಗೈಸ್, ಪ್ಯಾರಾಚೂಟ್. ಅಡಿಗಂತದ್ದು ಏರು ನಿನ್ನಿನ ಮಾರೆ ಕರ್ಮ. ಮರುಭೂಮಿ ಅಡಗು, ಮರುಭೂಮಿ ಅಡಗು. Ice cream, ice cream. Kulfi, chocobar, kulfi, candy. ಮೆತ್ತು ಜನ ಉಂಟು ಮಾರ ಬಯ್ಯ ಅಂದಾಗ ಇನಿ. ಇತ್ತೆ ಬಾರಿ ಪೊರ್ಲು ಸೂರ್ಯದೇವರನ್ ತೂವರ ಅನಂತ ಕೊಡ್ತಾ ಉಂಟು. ಜಿಂದಗಿನೇ ಹಾಳಾಗ್ಬಿಟ್ಟೈತೆ. ಹಾಗೆ ಹೋಗ್ಬಿಟ್ಟೈತೆ. ಮಲ್ಪೆ ಬೀಚಿಗೆ ಬತ್ತುಂಡ ಜೋಕ್ಲೆಗಳ ಓಡ್ತಿನ ಅಂಚಿನ ಪೂರಲ ಉಂಡು ಗೊಬ್ಬುನ ಗುಂಡು ಮಲ್ಲಕ್ಲೆಗ್ ಸಮುದ್ರಡ್ ಎಂಜಾಯ್ ಮಲ್ಪೊಲಿ, ಜೋಕ್ಲೆಗ್ ಮಲ್ಪ ಮಲ್ಪೊಲಿ. ಬೀಚ್ ಪಿಕ್ಚರ್ ಮಲ್ಪೊಂಜಿ ಕಡೆಟ್ ಆರ್ಕೆಸ್ಟ್ರಾ ಉಂಡು. ಪೊಯ್ ಪೊಯ್ ಪೊಯ್. ಅಲದಿ ಲಾಗ್ಯು ನದಿ ಮೀನು ನದಿ ಮೀನು ಲಾಗ್ಯು ನದಿ ಅಲ್ಲ. ಎಂಗ್ಲು ಪೂರಾ ಕಡೆಗೆ ಪೋ ತಿರ್ಗದು ಬತ್ತದು ಮಲ್ಪೆಗೆ ಪೋದು ಅಲ್ಪ ಬಿದ್ದಾಡ್ನಾಗ ಲೇಟ್ ಆಂಡ್ ಅಂಚ ಪಿರ ಕೂಡ ಇಡೆ ಉಡುಪಿಗೆ ಬತ್ತ ದೇವಸ್ಥಾನಗ್ ಮೂಲ್ ಬತ್ತದು ವನಸ್ಸಾದು ಇತ್ತೆ ಪಿದಾಡ್ಯ ನನ ಸೀದ ಪೋಪುನ. ಒಂಜಿ ಲೈಟಿಂಗ್ಸ್ ಮಲ್ತದೇರ್ ಬಾರಿ ಸೋಕಾತುಂಡು ಮಾತ್ರ ದೇವಸ್ಥಾನದ ಪಿದಾಯ್ಡ್. ಕೃಷ್ಣ ಮಠ. ಎಂಕಲ್ನ ಎಲ್ಯ ಒಂಜಿ ಫ್ಯಾಮಿಲಿ ಟೂರ್ದ ವಿಡಿಯೋ ನಿಗ್ಲಿಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತ್ರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.